ಹಾಯ್ ಫ್ರೆಂಡ್ಸ್, ಇಂದು ಎಂಕ್ಲ ಶೇನಿ ಇಡು ವಾರ್ಷಿಕೋತ್ಸವ ಅಂಚ ವಾರ್ಷಿಕೋತ್ಸವ ಏನು ಹೇಳಿದವರ ಪೂರ ಜೋಕುಲು ಭಜನೆ ಕುಣಿತ ಭಜನೆ ಮಂತೊಂದು ಪೊನ್ಲೆರ್ ನೆಟ್ ಎನ್ನ ಮಗೆಲ ಎನ್ನ ಮೈತನ ಮಗೆ ಪೂರ ಉಳ್ಳೇರು ನಿಕ್ಲಿಗೆ ನೆಟ್ ತೋಜೊಂದಿಪ್ಪು ಅಂಚ ಬೊಕ್ಕ ಎರಡು ಮೂಜಿ ಸೆಟ್ ಭಜನೆ ದಾಖಲೆ ಬತ್ತದೇರು ಅಂಚ ಆಕಲ ಕುಣಿತ ಭಜನೆ ಮೂಲ ಎಲ್ಲಿಯ ಪೊಣ್ಣು ಬಾಲೆ ಕುಣಿತ ಭಜನೆ ಮಂತೊಂದು ನಾನು ತೂರುದಾದ ನಾವು ಒಂಥರ ಖುಷಿ ಆ್ಯಂಡ್ ಇಂದು ಮುರಣಿ ಪಾಡೋಡಿತೀನಿ ನಾನು ವೀಡಿಯೋ ಅಂಡ ಪಾಡ್ಯಾರ ಐಜಿ ಲೇಟ್ ಆವೊಂದುಂಡು ಪಾಡ್ಯಾರೆಲ್ಲ ವೀಡಿಯೋ ಅಂಚನೆ ನೆತ್ತೊಟ್ಟಿಗೆ ನಾನು ಎಂಕ್ಲು ಕೇಪು ಜಾತ್ರೆ ಪೋದಿತ್ತ ಕೇಪು ನೆಕ್ ಪೋದಿತ್ತ ಅಲ್ಪಾದ ವೀಡಿಯೋನು ನಾನು ಪಾಡುವೆನಿಟ್ಟು ದಾನೆ ಪಂಡ ಆ ವೀಡಿಯೋ ಎಂಚ ಬುರ್ದು ಪೋಯಿನೇನು ಹೆಂಗೆ ಗೊತ್ತೋಜಿ ಪಂಡ ಏನು ಮೊಬೈಲೇಡೆ ಎಡಿಟ್ ಮಾಡ್ಕೊಂಡು ಹೇಳ್ದವ್ರ ಐದು ಬುಕ್ಕದ ವೀಡಿಯೋ ಪೂರ ಪಾಡ್ದೇನ ಐದು ಮುದ ವೀಡಿಯೋ ಅವು ಬಾಕಿ ಆದಿತ್ತಂಡು ಅದಕ್ಕೋಸ್ಕರ ಅವು ಇಪ್ಪುನು ಅಂತೆ ವೀಡಿಯೋ ಅಂಚ ನೆಟ್ ಏನು ಪಾಡುವೆ ಪಂಡ ಬೊಕ್ಕ ನನ್ನ ಎಲ್ಲ ಕಮೆಂಟ್ ಒಂದು ಪೋಡ್ಸಿ ಎಪ್ಪದ ವೀಡಿಯೋ ಅಂಚೆ ಅಂದ್ರೆ ಪಂಡ ಎನ್ನ ವೀಡಿಯೋ ಆಯ್ನಾತ ನಿಕ್ಲೆ ಲೇಟೇ ತಿಕ್ಕೊಂಡು ಗೊತ್ತುನು ಮಾತೆರೆಗಳ ಅದಕ್ಕೋಸ್ಕರ ಕೂಡ ಪಣ ಒಂದುಳ್ಳೆ ಎತ್ತಿಂಕಲು ಮೂಲು ಶೇಣಿ ಮಂದಿರವು ಎತ್ತಿಯ ಅಂಚನೆ ಕಾರ್ಯಕ್ರಮ ಪೂರ ಇತ್ತಂಡು ಎನ್ನ ಇಲ್ಲಿಯ ಮಗಗೆ ಡ್ಯಾನ್ಸ್ ಪೂರ ಇತ್ತಂಡು ಅಂಚ ಆಯನಲ್ಲಿ ತಂದು ಬರೆಯರೆ ಟೀಚರ್ ಪಂಡೇರು ಆಯ್ದು ಮೇಕಪ್ ಪೂರ ಮಂತದ್ದು ಇತ್ತೇನಿಗೆ ಕುಳ್ಳುಗಂದ ಅಂಚ ಮುಲ್ಪ ಆಯ್ಗ ಮೇಕಪ್ ಅಂತೊಂದುಲ್ಲೆ ಬೊಕ್ಕ ಆ ಸೈಡ್ ಟೀಚರ್ ಒಂಜಿನ ಐನ್ ಜೋಕ್ಲೆಗ್ ಮೇಕಪ್ ಪೂರ ಮಂತೊಂದುಲ್ಲೇರು ಡ್ಯಾನ್ಸ್ದ ವೀಡಿಯೋ ಪಾಡ್ತಜಿ ಪಂಡ ಆಯನ ಚಾನಲ್ಡು ಉಂಡು ಆ ಡ್ಯಾನ್ಸ್ದ ವೀಡಿಯೋ ಇತ್ತೆ ಭಜನೆ ಪನೊಂದು ಪೂರ ಜೋಕುಲು ಉಂಪ ಮಂದಿರಗೆ ಎತ್ತಿಯರು ಪೂರ ಅಕ್ಲ ಭಜನೆ ಸೆಟ್ ಮುಲ್ಪ ಪೂರ ಭಜನೆ ಪೂರ ಆಯ್ನ ಹಿಡ್ದೊಕ್ಕ ಸ್ಟೇಜ್ ಪ್ರೋಗ್ರಾಮ್ ಕೊರ್ಪೆ ಅಂದು ಪನೊಂದಿತ್ತೀರು ಅಂಚ ಜೋಕುಲ ಬ್ರೌಣ ಸಾಯಿ ಪೆಟ್ಟಿಗೆ ಸ್ಟೇಜ್ ಪ್ರೋಗ್ರಾಮ್ ಕೊರಿಯರು ನೆಕ್ಸ್ಟ್ ಕೇಪು ಪೋಯಿನ ವೀಡಿಯೋ ನಿಗ್ಲು ತೂವೊಂದು ಪೊಲೆ. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನಿ ಕೇಪು ದೇವಸ್ಥಾನ ಹೋಗ್ವಾರಂడి ಇಂಟ್ಲಿಗೆ ಅಂಚ ಒಂಜಿ ಲಾಗ್ ಮನ್ಪುಗಂದ್ ಅಂಚ ಬೊಕ್ಕ ಕೆಲವರು ಅರ್ಥ ಜನ ಲಾಗ್ ಪಾಡುವಾರ ಅಂಚ ಇಂಚ ಅಂದ್ ಪೂರ ಕಮೆಂಟ್ಸ್ ಪಾಡುವಾರ ಅದಕ್ಕೋಸ್ಕರ ಫ್ರೀ ಮಾಡ್ತದೆ ಹೆಂಗೆ ಟೈಮೇ ತಿಕ್ಕುಜಿ ಅದಕ್ಕೋಸ್ಕರ ಹೆಂಗೆ ವೀಡಿಯೋ ಸರಿ ಕಟ್ ಮಾಡ್ಬಾರ ಅವಜ್ ಬಂಡ ಒಂಜಿ ಚೂರು ಇನ್ನು ವೀಡಿಯೋ ಮಾಡ್ತಿತ್ತು ನಮಗೆ ಹೆಂಗೆ ನೆಕ್ಸ್ಟ್ ವೀಡಿಯೋ ಮಾಡ್ಬಾರೆ ಮರತ್ರ ಓದಿತ್ತು ಅಂಚ ಅದಕ್ಕೋಸ್ಕರ ಇನ್ನು ಬೊಲ್ಪುಗೆ ವೀಡಿಯೋ ಸ್ಟಾರ್ಟ್ ಮಾಡ್ತೆ ಪಂಡ ಟೈಮ್ ಇಪ್ಪನಾಗ ಹೆಂಗೆ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬಾರೆ ಹಾಕೊಂಡು ಈಜಿಂದ ವೀಡಿಯೋ ಮಾಡ್ಬಾರೆ ಬಂಗ ಹಾಕೊಂಡು ಅಂಚ ಮತ್ತು ಮೀದು ಪೂರ ಅಂಡೆ ನಾನು ಪೂರ ಬೇಲೆ ಪೂರ ಅದು ಬೊಕ್ಕ 8 ಗಂಟೆಗೆ ಹೋಗೋಣ ಸರಿ ನೀ ಗಂಟೆ ಆತಜಿ ತೂಕ ಬೊಕ್ಕ ಪಿದನ್ನಾಗ ಏನು ವೀಡಿಯೋ ಮಾಡ್ಬೇ ಈಗ ಸುಲಾಭದ ಓದೊಂದುಲ್ಲೆ ಎಕ್ಸಾಮ್ ಆಗಿ ಅಂಚ ಓದೊಂದುಲ್ಲೆ ಸರಿ ಅಪ್ಪ ನಾನು ಬೊಕ್ಕ ಪಾತಿರ ತಿಕ್ವೇನು ಫ್ರೆಂಡ್ಸ್ ಏನು ಬೊಲ್ಪುದ ತಿಂಡಿ ರೊಟ್ಟಿ ಅಂತಂದಿಲ್ಲ ನಲ್ಪ ರೊಟ್ಟಿ ಅಂಗಡಿ ಕಿಟ್ಟಪ್ಪ ರೊಟ್ಟಿ ಸುಲಭ ಹಾಕೋದಕ್ಕೋಸ್ಕರ ರೊಟ್ಟಿ ಅಂತ ಒಂದಿಲ್ಲ ಒಂದು ರೊಟ್ಟಿ ಮಂದಿತ್ತೆ ಮೈತನಾಗ ಶಾಲೆ ಕೊನ ಬೋರ್ಡ್ ಹಾಕೊಂಡು ಅಂಚ ನಾನೈತೆ ಕೂಡ ಮೈಪೊಡು ಜೋಕುಲ್ ಹಾಕಿಯರು ಅಕ್ಕಲೆಲ್ಲ ಒಟ್ಟಿಗೆ ಐತೆ ಒಂದು ರೊಟ್ಟಿ ಮೈದು ಪುರುಡು ಐದು ಬೊಕ್ಕ ಉಪ್ಪು ಪುರ ದೀದವಡ ಕಚ್ಪುಂಡು ಕೋಳೆದಾನೆ ಕಚ್ಪು ಬಂದೈತೆ ಅಂಚ ಬೊಕ್ಕ ಈತ ಪತ್ತಾರೆ ಕದನ ಪೋರನ್ನ ಅಂಡೇರು ಪಿದರ್ದಾಯಕ ತುಕ್ಕ ಐದು ವೀಡಿಯೋ ಅನ್ಪಂಡ ವೀಡಿಯೋ ಅನ್ಪೆ ಜನ ಪಿದರ್ದಾಯಕನ ವೀಡಿಯೋ ಅನ್ಪೆ ಓಕೆ ಫ್ರೆಂಡ್ಸ್ ಏನು ಪಿದಡಿಯೇ ನನ್ನ ಅಕ್ಕ ಪಿದರ್ದ ತೋಡ್ಬೇಕ ಎನ್ನ 2-3 ಜನ ಫ್ರೆಂಡ್ಸ್ ನಕ್ಳುಳ್ಳೇರು ಅಕ್ಕ ಪೂರಕ್ಕೆ ಬಸ್ ಬರ್ತೇರು ಅಕ್ಕ ಪೂರ ತಿಕ್ಕಿನ ಹಿಡ್ದಕ್ಕೆ ಬೊಕ್ಕ ಏನು ಅಕ್ಕೇನು ಪೂರ ತಷ್ಪದು ಫ್ರೆಂಡ್ಸ್ ನೊಟ್ಟಿಗೆ ಹೋಗೋಣ ಖುಷಿಯೇ ಬೇತೆ ಸರಿ ಕಟ್ ಮಾಡ್ತಿರ್ತದೆ ಯಾಕೆ ನಾನು ವೀಡಿಯೋ ಪಾತ್ರೆ ತಿಕ್ಕಿಗ ಎಂಗ್ಳು ಕೇಪು ಟೆಂಪಲ್ಗೆ ನಡತೊಂದು ಪೋಂದುಲ್ಲ ಮುಲ್ಪ ಕಜಾಂಪುರ ಐತೆ ನಡೀತಾವ್ರೆ ಅಂದು ಅದು ಸುಮಾರು ಸಮಯ ಉಂಡು ಎಂಕ್ ಈ ವಿಡಿಯೋ ಎಂಚ ಬಾಕಿ ಏನಿಂದೆ ಗೊತ್ತಾವೊಂದಿಜ್ಜಿ ಇಂಚೆನೇ ನಾನು ಮೊಬೈಲ್ ಕೆಲವು ಫೋಟೋಸು ಕೆಲವು ವೀಡಿಯೋಸು ಡಿಲೀಟ್ ಮಾಡ್ತೊಂದು ಫೋನಾಗ ಈ ವಿಡಿಯೋನ ಪಾಡ್ತೇನೆ ಇಜ್ಜ ನಿಂಗೆ ಕೊಂಚ ಡೌಟ್ ಬರ್ತದೆ ಯಾನು ಎನ್ನ ಸ್ಟುಡಿಯೋಡ್ ಹೋದು ಸ್ಟುಡಿಯೋಡ್ ಹೋತುನಾಗ ಈ ವಿಡಿಯೋ ವೈಟಲ್ಲ ಎಂಕ ತಿಕ್ಕೊಂದಿಜ್ಜಿ ಹೊರತುದ ನಾವು ಶಾಕ್ ಆಂಡಲ್ಲ ಪಾಡೋಡ ಬೊಡ್ಚ ಅಂದೇನಿದು ಇತ್ತೆ ಪಾಡೊಂದುಲ್ಲೆ ನಿಕ್ಲ ಅಭಿಪ್ರಾಯ ಹಂಚೋಣ ನಿಂಗೆ ಗೊತ್ತುಜಿ ಆ್ಯಂಡ್
ಇಂಕು ನೀನು ಪಾಡಂದೆ ಮನಸ್ವತ್ತು ಜೈಕೋಸ್ಕರ ಏನು ಈ ವಿಡಿಯೋ ಪಾಡೊಂದುಲ್ಲೆ ಮುಲ್ಪ ಇಂಗ್ಲು ಈತ ಜನ ಪೂರ ಬತ್ತ ಮಾತೆಲ್ಲ ಮುಲ್ಪ ಕುಳು ಒಂದು ಇಲ್ಲ ಲೈನ್ ಸುಮಾರು ಲೈನ್ ಉಂಟುದೇರು ಒಣಸಗಲ ಮಲ್ಲ ಮಸ್ತ್ ವಿಡಿಯೋ ಮನ್ಪುರ ಪೋತುಜಿ ಅಂಚೆನೆ ಅಲ್ಪ ಒಣಸಾದು ಪೂರ ಬರ್ತದೆ ಯಾಕೆ ಬಸ್ಗೆ ಉಂಟುದಿತ್ತ ಬಸ್ಗೆ ಒಂಜಿ ಬಸ್ಸು ಹಾಲಾದಲ ಬಸ್ ಇಜ್ಜಂದೇವು ಎಂಕ್ಲು ಪಟ್ಟಿನ ನರಕ್ಕನೆ ದೇವ್ರೆ ಏತು ಜನ ಬಂದರೆ ಸಾಧ್ಯ ಇಜ್ಜಿ ಬೊಕ್ಕ ನೆಕ್ಸ್ಟ್ ಐಸ್ ಕ್ರೀಮ್ ಪಾರ್ಲರ್ ಹೋಯ ಐದು ಈ ಐಸ್ ಕ್ರೀಮ್ ಪಾರ್ಲರ್ ಪೊತ್ತುದು ಒಂದು ಅದು ಪೋಂಡು